ಅನಿಷ್ಟದ ತಿಂಗಳಾಂಡ ಸೋನ ದಾನ ಧರ್ಮದ ಪುಣ್ಯದ ತಿಂಗಳು ಆಟಿದ ಆಟಿಕಲಂಜೆ ಮಾರಿಕೈಲೈ ಲೇಖ ಸೋನದ ಜೋಗಿ ಬರ್ಪೆ ಸೋನ ತಿಂಗಳೊಡು ಏನೆಲು ಬುಳೆಕ್ ಬರ್ಪುನ ರೋಗ ರುಜಿನನು ಊರುಗು ಬರ್ಪಿನ ಮಾರಿ ಬೀರಿನ ಜೋಗಿ ದೇರುವೆ ಜೋಗಿನ ನಲಿಕೆ ಜಾತಿದಕ್ಕಲು ಕಟ್ಟುವೆರು ಸೋನ ತಿಂಗಳೊಡು 10ನೇ ದಿನತಾನಿ ಎಲ್ಲಿ ಆನಗು ಜೋಗಿನ ಏಸ ಪಾಡುವೆರು ಕೆಂಪು ಕೊಂಟುದ ಕಾರಂಗಿ ಕೆಂಪು ಕೊಂಟುದ ಮೈಯಂಗಿ ಪಾಡೊಂದು ಮೋನಿಗೆ ಭಸ್ಮ ಪೂಜಂದು ತರೆಕ್ ಕಿರೀಟ ರಡ್ಡು ಕೋಡಿಗಿಲ ತಿರಿನು ಕಟ್ಟದು ಕೋಲನ್ನು ಕೈಟು ಪತ್ತೊಂದು ಜೋಗಿ ಊರುದ ದೇವಸ್ಥಾನಗೂ ಲೆತೊಂದು ಬರ್ಪೇರು ಅಲ್ಪ ಗೆಜ್ಜೆ ಕಟ್ಟದು ಜೋಗಿ ನಲಿಪುವೆ ಅವೆಡ್ದು ಬುಕ್ಕ ಊರುದ ಗೊತ್ತುದ ಇಲ್ಲಡೆ ಪೋಪೇರು ಜೋಗಿನೊಟ್ಟಿಗೂ ಉಪ್ಪನ ತೆಂಬರೆ ಬೊಟ್ಟುನೈ ಜೋಗಿ ಬತ್ತದು ಉಳ್ಳಾಕ್ಲ ಜೋಗಿನ ಸೇವೆ ಮಲ್ಪೆ ಪಂಡದು ನಮಸ್ಕಾರ ಮಲ್ತದು ಜಾಲಿಡು ಜೋಗಿನ ನಲಿಪಾವೇರು ನಲಿಕೆ ಶುರುವಾದ ಅರ್ಧಗ ಎತ್ತನಾಗ ಬೊಟ್ಟುನೇನು ಉಂತಾದು ಆಯೆ ಜೋಗಿಡ ಕನ್ನಡೋಡು ಪಾತಿರುವೆ ಎಲ್ಲಿಂದ ಬಂದೆ ಜೋಗಿ ಐಕಿ ಜೋಗಿ ಪನ್ಪೆ ಘಟ್ಟದ ಮೇಲಿಂದ ಅಪಗ ಬೊಟ್ಟುನಯೇ ಪನ್ಪೆ ಘಟ್ಟದ ಮೇಲೆ ಹುಟ್ಟಿಕೊಂಡು ಕದಿರೆ ಮೇಲೆ ಬೆಳಗಿಕೊಂಡು ಊರೆಲ್ಲ ತಿರುಗಿಕೊಂಡು ಕಾಂತನ ಕದಿರೆ ಬೇಂತನ ಬಿದಿರೆ ಕುಂದ್ಯನ ಬುಲೇರಿ ಪರ್ಮಾಲೆ ದಾಟಿಕೊಂಡು ಊರೂರು ಸಂಚಾರ ಮಾಡಿಕೊಂಡು ಕನ್ಯಾರ ಚೌತಿಗೆ ಬಂದೆಯ ಜೋಗಿ ಪಂದು ಕೇನು ನೇಕು ಜೋಗಿ ಹೌದು ಪನ್ಪೆ ಅಪಗ ತೆಂಬರದ ಏ ಪನ್ಪೆ ಹಾಗೆ ಬಂದ ನಿನಗೆ ಬೇಳೆ ತೆಂಗಿನಕಾಯಿ ಅಕ್ಕಿ ಭತ್ತ ಸಾಂತಾನಿ ಒಂದಾಣೆ ಪೈಸೆ ವಸ್ತ್ರದಾನ ಎಲ್ಲ ಕೊಡುತ್ತಾರೆ ಮನಸ್ಸು ಸಂತೋಷ ಮಾಡಿ ಇನ್ನೊಂದು ಆಟ ಆಡಿ ಹೋಗಪ್ಪ ಜೋಗಿ ಇಂಚ ಪಂಡದು ತೆಂಬರೆ ಬೊಟ್ಟು ನೈ ಕುಡೋರ ಬೊಟ್ಟುನಾಗ ಜೋಗಿ ನಲುಪುವೆ ನಲಿತದಾದ ಇಲ್ಲದ ಯಜಮಾನೆ ಕೋರ್ನ ಆಸರು ಪರದು ಬಚ್ಚಿರ ಬಜ್ಜೈ ತಿನ್ನೊಂದು ಇಲ್ಲದ ಕಡರ ಕುಸಾಲ ಸೌಕೆಯನ್ನು ಪಾತೆರೊಂದು ಅಲ್ಪ ಕೋರಿನ ಪಡಿನ ಪಾತೊಂದು ಪಿದಾಡುವೆ ಅಪಗ ಇಲ್ಲದ ಯಜಮಾಂದಿ ಒಂಜಿ ಬಟ್ಟಲಡು ಭಸ್ಮದ ನೀರು ದೀಪ ಪತ್ತೊಂದು ಬತ್ತದು ಜಾಲದ ಕೊಡಿಟು ದಿನ ದೀಪ ಬೊತ್ತಾದು ಭಸ್ಮದ ನೀರಿನ ಮೂಜಿ ಸರ್ತಿ ದೀಪ ಹೋದು ಸುತ್ತೋಗುಲ ಮೈಪೋಲೆ ಅವಾದ ಅಲ್ಪಡ್ದು ಜೋಗಿ ಕುಡೊಂಜಿ ಇಲ್ಲಗ ಪೋಪೆ ಜೋಗಿ ನಲಿಕೆಡು ಜೋಗಿ ಗಟ್ಟಡ್ದು ತುಳುನಾಡಿಗೆ ಜತ್ತದ ಬತ್ತಿನ ಎಂದು ತೆರಿಪುಂಡು ತುಳುನಾಡ್ದ ಮಾರಿದೇರಿಯರ ಬತ್ತಿನ ಜೋಗಿ ಸತ್ಯದೊಮಗೆ ಆಟಿಕಲಂಜ ಲೆಕ್ಕನೆ ಜೋಗಿ ಪಾಡ್ದನೋ ಇಜ್ಜಿ ಜೋಗಿ ಕನ್ನಡದ ಪಾತೆರುಂಡಾಂಡಲ ಮೂಳು ತುಳು ಕನ್ನಡದ ಸಂಬಂಧ ಒರಿಪುಂಡು ಆಂಡ ಜೋಗಿ ಕನ್ನಡೋಡು ದಾಯ ಪಾತೆರುವೆ ಐನು ಮೂಲು ಆಯನ ಮೂಲವು ಈ ಪೂರ್ವ ವಿಚಾರೋಡು ಸಂಶೋಧನೆ ಮಲ್ತಂಡ ಉದನ ಕಟ್ಟುನ ಸಮುದಾಯದ ಹಿನ್ನೆಲೆಲ್ಲ ತೆರೆದು ಬರು ಮಿತ್ತ ಚಾವಡಿಡು ದಿನ ಪ್ರದರ್ಶನ ಮಲ್ಪೆರ ಪೆರ್ಲ ಕೈತಲ್ದ ಬಜಕುಡ್ಲದ ಕುಟ್ಟಿ ಬಜಕುಡ್ಲು ಬೇರು ಬೈದರೆ ಪಿರಾಕದ ಕಟ್ಟಲನ ಪ್ರಕಾರ ಭೂತಗಟ್ಟನ ನಡ್ತೊಂದು ಬತ್ತಿನ ಈ ಮುಕುಲು ನೆಕ್ಕು ಒವ್ವೇ ಒಂಜಿ ಕುಂದು ಕೊರತೆ ಬರಂದೆ ನಡತೊಂದು ಬತ್ತಿನಕಲು ಊರದ ಮಾಮಲ್ಲ ಭೂತ ಕಟ್ಟುನಕ್ಲು ಮುಕ್ಲು ಸೋನ ಜೋಗಿ ಮಾಯಿಡು ಕನ್ಯಪ್ಪು ಇದೇನು ತುಳುನಾಡದ ಕಟ್ಟಲೆ ಕುಂದು ಬಾರಂದೆ ಲೆಕ್ಕ ನಡಪೊಂದು ಬತ್ತಿನಕ್ಲು ಅವತ್ತಂದೆ ಮಲ್ಲ ಭೂತಲೆನು ಕಟ್ಟದು ಜನಮಾಲಿನೆಲ್ಲ ಮನ್ನಣೆ ಪಡೆಯಿನಕಲು ಊರು ಪರ ಊರುಡು ಮುಕಲು ಪುದರ್ ಪಡೆಯಿನಕಲು ಅವತ್ತಂದೆ ಇತ್ತದ ಕಾಸರಗೋಡು ಜಿಲ್ಲೆದ ಕನ್ನಡ 4ನೇ ಕ್ಲಾಸದ ಪಠ್ಯ ಪುಸ್ತಕಗಳು ಕುಟ್ಟಿ ಬಜಕುಲ್ಲು ಅಂಬೇರನ ಜೋಗಿ ಕನ್ಯಪ್ಪು ಕೊರಗ್ಗೆ ಮುಕುಲ್ನ ಚಿತ್ರಲ ಕುಟ್ಟಿ ಬಜಕುಳ್ಳು ಅಂಬೇರನಲ ವಿವರಲ ಉಂಡು ಇನಿಕ್ ಕುಟ್ಟಿ ಬಜಕುಡ್ಲು ಊರೊರ್ಮೆಲ ಪುದರ್ ಪಡೆಯಿನಕಲಿ ಈ ಮಾಮಲ್ಲ ಚಾವಡಿಡು ಮಿಕ್ಲ ಪ್ರದರ್ಶನಗೂ ಅನಿಯತೇರು ನಿಕ್ಲ ಮಾತ ಆಶೀರ್ವಾದನ ಬೇಡೋದು ಮಿಕ್ಲು ಪ್ರದರ್ಶನ ಉಂತದೇರು ಸಭೆ ಸಮಸ್ಯೆಗಳು ಮಾಮಲ್ಲ ಕಾವಂತಾರನಾಗ್ಲೆ ಪಾದೋಗು ಸಭೆಕ ಡಬ್ಬರು ಉಂಟೋದ್ರೆ ನಾ ಜೋಗಿನ ನೆನಪಾಬೆ
ಕಡಲಲ್ಲಿ ಹುಟ್ಟಿಕೊಂಡು ಕದ್ರೆಯಲ್ಲಿ ಬೆಳಗಿ ಹುಲ್ಲು ಕಾಂತಾನ ಕೆದ್ರೆ ಬೆಂತಾನ ಬೆದ್ರೆ ದಾಟಿಕೊಂಡು ಉಡುಪಿ ಕುಂದಾಪುರ ಕುಡಲ ದಾಟಿಕೊಂಡು ಮಂಜೇಶ್ವರ ಮಾಗಾಣಿ ಆನಾಜೆ ಪಡುಮಳೆ ಮೂಜೂರು ದಾಟಿಕೊಂಡು ಕಣಿಪುರಕ್ಕೆ ಚೌತಿಗೆ ಹೋಗುತ್ತೀಯ ಜೋಗಿ? ಹೌದು. ಇಲ್ಲಿಗೆ ಯಾಕೆ ಬಂದೆ? ದೊಡ್ಡವರ ಮನೆಗೆ ಬಂದೆ. ದೊಡ್ಡವರ ಮನೆಯಲ್ಲಿ ಏನು ಕೊಡ್ತಾರೆ ಜೋಗಿ? ಅಕ್ಕಿ ಭತ್ತ ತೆಂಗಿನಕಾಯಿ ಪೈಸೆ ಕೊಡ್ತಾರೆ. ಈ ದೊಡ್ಡ ಸಭೆಯಿಂದ ಏನು ಕೊಡ್ತಾರೆ ಜೋಗಿ? ಪೈಸೆ ಕೊಡ್ತಾರೆ. ಇನ್ನೊಂದು ಆಟ ಮಾಡ್ತೀಯ ಜೋಗಿ? ಹಾ